IPL ಬತ್ತುಂಡು ನಿಕ್ಲೆ ನಾ ಎದುರು ಕಾಮಿಡಿ ಪ್ರೀಮಿಯರ್ ಲೀಗ್. Hello, Namaskara. V4 News in association with Kalyan Jewellers presents Comedy Premier League Season 2 powered by Sun Premium Refined Sunflower Oil and Aruna Masala. Yes, ಅಂಚನೆ ನಮ್ಮೊಟ್ಟಿಗೆ ಬಾರಿ ಸ್ಪೆಷಲ್ ಆಯ್ನ ಅಂಚಿನ ಪಾರ್ಟ್ನರ್ಸ್ ಉಲ್ಲೇರ್ ನಮ್ಮೊಟ್ಟಿಗೆ. ಸೊ ಬೆವರೇಜ್ ಪಾರ್ಟ್ನರ್ ನಂದಿನಿ, ಅಂಚನೆ UM Renegade, entertainment partner Suchit and Prabhat Theatre, ಅಂಚನೆ green energy partner Kumble Solar. And our co-sponsors are Royal Heaven Rose, Olympic Sports, KMC Hospital, Go Heal Ointment, Planet G, The Mobile Gallery, Apple Computer Accessories, Flaunt Clinic, Car Decor Kadri, Motimal Hotel, Renault, Beaumonde Hair Replacement, Digital Planet, Red FM, SDM College Ujire, Sharada Ayurveda Hospital. So thank you so much for all our co-sponsors. Yes, Comedy Premier League the next Radde team ವೇದಿಕೆದ ಮಿತ್ತು performance ಕೊರ್ರೆ ಬರೆಯೊಂದುಲ್ಲೆರು. So Beaumonde Rajashree Kudla versus Planet G Vaishnavi. So last season the England champion team Planet G Vaishnavi. So Akulu ಅಂಚನೆ Beaumonde Rajashree Kudla ಮೊಕ್ಕಲ ನಡುವೆ ಪೈಪೋಟಿ ಆಯರುಂಡು ಇತ್ತದ ಲೀಗ್ ಮ್ಯಾಚ್ ಸುರುತ ಪರ್ಫಾರ್ಮೆನ್ಸ್ ಕೊರ್ರೆ ಬರೊಂದುಲ್ಲೆರು. ಸೊ Beaumonde Rajashree Kudla ಸೊ ಜಾಸ್ತಿ ಪಾತರಂದ ಜೋರಾಯಿನ ತಾಟಿ ಬೊಟ್ಟುದು. ಲೆಟ್ಸ್ ವೆಲ್ಕಮ್ Beaumonde Rajashree Kudla ಆನ್ ದ ಸ್ಟೇಜ್ ಪ್ಲೀಸ್. ಬೋಳು ತಲೆಗೆ ಹೇಳಿ ಗುಡ್ ಬೈ. 20 ವರ್ಷಗಳ ಅನುಭವ ಹೊಂದಿರುವ ಡಾಕ್ಟರ್ ಮಹೇಶ್ ಮಲ್ವದ್ಕರ್ ಅವರ Beaumonde ಹೇರ್ ರಿಪ್ಲೇಸ್ಮೆಂಟ್ SL ವಿಲ್ಕಾನ್ 3rd ಫ್ಲೋರ್ ಬೆಂದೂರ್ವೆಲ್ ಜಂಕ್ಷನ್ ಕಂಕನಾಡಿ ಮಂಗಳೂರು. ಓಡ್ಸಾಯ್ತೀನಿ ಮಾರ 25 ಸತಿ ಟ್ರಯಲ್ ಮಾಡ್ತಿಲ್ಲ ಕಡೆಯಲ್ಲ ಬೂರ್ನ ಅಡಿಗೆ ಅಲ್ಲತ್ತು ಮ್ಯೂಸಿಕ್ ಪ್ಲೇಸ್ ಎನ್ನಲ್ಲೊಂಜಿ ಜನ್ಮ ಮಾರೆ ಏತ್ ಮಾತ್ರ ಬಿಲ್ಡಪ್ ಮಾತ್ರ ಖಾಲಿ ಕುರ್ಸು వచ్చిన ವೇಳೆ ಐಕೆ ದುಮ್ಮದಕ್ಲೊಂಜಿ ಪಾತ್ರ ಬಂತೀರಿ ಲೈಫ್ ಉಡ್ ಕ್ಯಾರಿಜ್ಜೆ ಪೈಪ್ ಉಂಡು ನೀರಿಜ್ಜಿ ಬೋಡೆ ಇನ್ನ ಪಾಟೆ ಬೂದಿ ಬೆತ್ತ ತಾಗೆ ನೇ ನಾನಿ ಇರೆ ತೂತುಗುಲ್ಲೆ ರಾಫ್ಜಿ ತೂತುಗುಲ್ಲ ತಿತ್ತು ಬುರನೆ ಮಾಡ್ಲೇರ್ಲಕ್ಕ ನೇ ಇರೆಗೆ ಇರಡೆ ಈತ ಕಾಸುಂಡತ್ತ ಇರೆ ಕುರ್ಸುದ ಬದಲು ಒಂಜಿ ಮಲ್ಲ ಸೋಪದಿ ರಾಫ್ಜಿ ಯಾನೊಂಜಿ ನಿಕ್ ಪಾತೆ ಅನ್ರೆ ಆಹಾ ಇಂದ ಯಾನ ಮೂಲು ಪ್ಯಾಂಟ್ ಪಾಡ್ನೆಟನ್ ಒಂಜಿ ವೇಳೆ ಮುಂಡು ಪಾಡುವೆ ಪಾಡುವಾರು ಸುರುಕೆ ನೋಬಲಾತ್ ಮಂಡೆ ಸಮಯ ಚೆನ್ನ ಬರು ನೇ ಇರಡೆ ಈತ ಕಾಸುಂಡತೆ ಇರದಲ್ಲ ಸ್ಕೀಮ್ ಪುರ ದಲೆಜ್ಜ ಸ್ಕೀಮ್ ಎಂಜಿನ ಹಾ ಯಾನು ಈ ಸರ್ ಒಂಜಿ ಮಲ್ಲ ಸ್ಕೀಮ್ ಉಜ ಇದೆ ಸ್ಕೀಮ್ ಜೈದಾರ ಇನ್ನ ಸ್ಕೀಮ್ ಉಡ್ಲ ಎಂಡೊಂಜಿ ಐಡ್ದ ಎಟ್ಟೆ ಐಡಿ ಉಂಡಿ ಎಂಜಮ್ಮ ಇನ್ನ ಐಡಿ ಎಂಜಿನ ಬರ್ ಈತ ಕಾಸುಂಡತೆ ಇರಡ ನಮ್ಮಂಜಿ ಬೇಲ ಅಲ್ಪುಗ ಎಂಜಿನ ನಮ್ಮ ಸೀದಾ ಬೋದು ಭಾರತ್ ಬಂದ್ ಅಲ್ಪುಗ ನಿನ್ನ ಕರ್ಮ ನಿನ್ನ ಇನ್ನ ಶನಿವಾರ ಬ್ಯಾಂಕ್ ಬಂದು ಅಂದು ಸೊ ಐತಾರ ಸಾಲೆ ಬಂದು ಅಂಗಾರ ಸೆಲೂನ್ ಬಂದು ಬುಧವಾರ ಕರೆಂಟ್ ಬಂದು ಬೊಕೇಪ ನಮ್ಮ ಭಾರತ್ ಬಂದು ಅವಳಂದು ಕರ್ಮನಿಂದ ನಾ ಯಾನ್ ಈ ಸಲ ಪಿಕ್ಚರ್ ಕಾಸು ಪಾಡ್ನೆಟ್ಟುಲ್ಲ ಗೊತ್ತಾ ನಮ್ಮ ಇದು ಕಾಸುಂಡು ಗೋಣಿಟ್ಟು ಕಟ್ಲ ಕಾಸುಂಡ ಮಡ ಅಂದ ಈರ್ ಪಿಕ್ಚರ್ ಕಾಸು ಪಾಡ ಸರಿ ಯಾನು ಪಿಕ್ಚರ್ಗೆ ದೊರಕುಂಡು ಅಂದ ಈರ್ ಪಿಕ್ಚರ್ ಕಾಸು ಪಾಡ್ನವರು ಅಂದಿ ಆಣ ಪಿಕ್ಚರ್ ಕತೆ ಪಾಡತ್ತೆ ಕತೆ ಬೋಡು ಐಕೋಸ್ಕರನೇ ಯಾನೊಂಜಿ ಕತೆ ಪನ್ಪಿನ ಅನ್ಪಿದೆ ಉಂಟದೆ ಅಂದ ಕತೆ ಪನ್ಪಿನ ಉಳ್ಳೆ ಕತೆ ಪನ್ಪಿನ ಉಳ್ಳೆ ಪೂರ ರೈಡ್ ಉಂಡ ಮಡ ಗೊತ್ತಾನತ್ತ ಓ ಆಯ್ನೆ ಅಲೆ ಮತ್ತೆ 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 ಆಹಾ ಆಹಾ ಮತ್ತೆ ಪರ್ಫೆಕ್ಟ್ ಓಲೋಟೆ ಅವನಿಯ ಯಾನಂಜಿ ಬೆಲ್ಟ್ ಸರಿ ಮಂತೀನಿ ಒಂದು ಪ್ರೊಡ್ಯೂಸರ್ ಅನ್ನ ಯಾನ್ ಡೈರೆಕ್ಟರ್ ಬಾರಿ ಸೋಕುದೊಂಜಿ ಕತೆ ಉಂಡಿ ಅಪ್ಪನ ನಮ್ಮ ಕತೆ ಓಪನ್ ಹೋಗ್ಬೇಕನ ಒಂದು ಒಂದ್ ನಿಮಿಷ ಒಂದು ಬಂದಾದ ಏತ್ ವರ್ಷ ಉಂಡು ಬಂದ ನೀನು ಅರಿತವಿಲ್ಲ ಕತೆ ಓಪನ್ ಅನ್ಪುಗಿ ಓಹೋ ಕತೆ ಓಪನ್ ಯಾನ್ ಡೈರೆಕ್ಟರ್ ಬೋಜ್ಮೌಲಿ ಬಂದು ಬೋಜ್ಮೌಲಿ ನಾ ಯಾನ್ ರಾಜಮೌಲಿಗೆ ನಂದು ಬೋಜ್ಮೌಲಿ ಆಕ್ಚುಲಿ ಎನ್ನ ಪುದರ್ ಬೋಜ ಮೂಲ್ಯ ಯಾನ್ ಬಾಹುಬಲಿ ತುಯಿ ಬೊಕ್ಕ ಬೋಜ್ ಮೂಲ್ಯ ಜನ ಮಾರ ಜನ ಹೆಚ್ಚಿನ ಯಾನ ಅಂಚಿನ ಎತ್ತಿ ಯಾನ ಏರಿ ಮಿಸ್ಟರ್ ಅಂಡ್ ಮಿಸ್ಟರ್ಸ್ ರಾಮಚಾರಿ ಮಂದಿ ನೀರೇ
ಆನತ್ತಿ ಅವೇನ ದೊಡ್ಡಪ್ಪ ಈ ಸಲ ಏನು ಡಿಫ್ರೆಂಟ್ ಬಂತಂದಿಲ್ಲ ಮಿಸ್ಟರ್ ಅಂಡ್ ಮಿಸ್ಸಸ್ ಅತ್ಯಾಚಾರಿ ಆಚಾರಿ ಆಚಾರಿ ದಾದಾಜಿ ಫಸ್ಟ್ ಸುದೀಪ್ನ ತುಳು ಪಿಕ್ಚರ್ ಮಂದಿನಿ ಆನತ್ತ ಅವ್ ತುಳು ತತ್ತ ಮಾರೆ ಕನ್ನಡ ಮೆಜೆಸ್ಟಿಕ್ ಅತಿ ಕನ್ನಡ ಮೆಜೆಸ್ಟಿಕ್ ಕನ್ನಡ ಮೆಜೆಸ್ಟಿಕ್ ತುಳುಟು ಗ್ಯಾಸ್ಟಿಕ್ ಎಂಜ ಮರಲು ಬತ್ತೀರಿ ನೀ ಸುದೀಪ್ನ ಸುರುತ ಪಿಕ್ಚರ್ ಕನ್ನಡ ಎಂಜ ಓ ಸ್ಪರ್ಶ ಮಂಡೆಗೆಲ್ಲ ಹೋಗಿ ಮಾರೆ ಅವು ಏರಿಯಾ ಇಟ್ಟು ಬಗೆತ್ತೀನಿ ಎನ್ನ ತುಳುಟು ಬರ್ಸೈ ಆರು ಬತ್ತಿ ನಾನು ಒಂಬ ದಿನ ಬರ್ತಾನೆ ಬೊಕ್ಕಾರೆ ನಾನು ಓಡೋಡು ಗಡಪ ನೀರು ಬೋಲಿ ಬೊಕ್ಕ ನೆಕ್ಸ್ಟ್ ಯಾನೆ ರವಿಚಂದ್ರ ಬಿಚ್ಚರ್ ಮತ್ತೆ ಅವು ಅಂದ್ರೆ ಕ್ಲೀನ್ ಹೆಂಗ್ ಗೊತ್ತುಂಡು ಓಮೆ ಮಲ್ಲ ಅತ್ತಪ್ಪ ಒಂದು ಎಲ್ಲಿಯ ಯಾನ ಬೊಕ ಏನು ತೂತುಜಿ ಎಲ್ಲಿ ಅತ್ತೆ ತೋಜಿ ಕತೆ ಹೋಗೋಣ ಮಗನ ಕತೆ ದಾದ ಬಣ್ಣಗ ಎನ್ನ ಒಂಜಿ ಡಿಫ್ರೆಂಟ್ ಫಿಲ್ಮ್ ದಾಯ ಬಣ್ಣಗ ಒಂದೊಂಜಿ ಹಾರರ್ ಫಿಲ್ಮ್ ಎಬಾ ಅವು ಬಂಗ ಪುಂಡ್ಯ ವಾರ ವಾರ ಬತ್ತುಂಡ ಪಿಕ್ಚರ್ ಸೀರಿಯಲ್ ಸೀರಿಯಲ್ ದಾಲ್ ಹಾರರ್ ಫಿಲ್ಮ್ ನೆಟ್ ದಾದ ಬಣ್ಣಗ ಒಂದೊಂಜಿ ಕುಲೆತ್ತ ಪಿಕ್ಚರ್ ಎಂಕೊಂದು ಡೌಟ್ ಉಂಡು ಎಂಕೊಂದು ಡೌಟ್ ಉಂಡೆ ಎಂಜಿನ ಇತ್ತೆ ಕುಲೆ ಸಾಯ್ದಿನ ಜುವಾದನ ಎಂಕೊಂಜಿ ಡೌಟ್ ಉಂಡು ಬೇ ಅದೇ ನಾನು ಕೆರಡ ತೀ ಮನೆ ಬಂದದ್ದೋನ ಕುಲೆ ಸೈತಿ ಬಕ್ಕನೆ ಜೂ ಆಪುಂಡೆ ಜೂ ಮಾರಲಿ ಮಾತೆ ದೇ ಕುಲೆತ ಪಿಕ್ಚರ್ ಒಂಜಿ ಕಾಡ್ ಒಂಜಿ ಹಾರರ್ ಫಿಲ್ಮ್ ಬಾರಿ ಮಲ್ಲ ಒಂಜಿ ಗೇಟ್ ಓಪನ್ ಆದ್ ಹೀರೋ ಪೊಗ್ಗುನ ಸೀನ್ ಹೀರೋ ಪೊಗ್ಗುನಗ ಗೆಜ್ಜೆದ ಸೌಂಡ್ ಚೈನ್ ಟ್ವಿನ್ ಚೈನ್ ಟ್ವಿನ್ ಚೈನ್ ಟ್ವಿನ್ ಇಂದು ಗುಲಾಬಕ್ಕೆ ನೆಸಲ್ ಬಾಡ್ ನಾನು ಬಗೆಂಜಿನ ಮೇ ಚೈನ್ ಟ್ವಿನ್ ಚೈನ್ ಟ್ವಿನ್ ಹೌ ಚೈನ್ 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 ಹೆಂಗ್ ಕವೆ ಬಿಡ್ತೀನಿ ಅಲ್ಲ ಕೇಳಿ ಇತ್ತ ಅಲ್ಪ ಒಂಜಿ ಕುಲೆ ಬರ್ಕೊಂಡು ನೀಲಿದ ಕುಲೆ ಈ ಜನ ಕುಲೆ ಬಲ್ದತಿ ಆ ಕುಲೆ ಕೋಲ ಉಜ್ಜಾಲ ಜಾಸ್ತಿ ಆಯ್ತು ನಮ್ಗೆ ಎನ್ನ ಕತೆ ನೆಟ್ ನೀಲಿದಾನೆ ಕುಲೆ ನಿಕ್ಲೇದ ಹೆಂಗ ಅವೇ ಬೋಡಿತಿ ನೀಲಿದ ಕುಲೆ ಆತ ಬರ್ತಾನಾಗೆ ಹೀರೋ ಎಂಟ್ರಿ ಆಗಿ ಹೀರೋ ಎಂಟ್ರಿ ಆದಿ ಕುಲೆಕ್ಲ ಹೀರೋಗ್ಲ ಪೆಟ್ಟಿ ಗಲಾಟೆ ಲಡಾಯಿ ಶುರು ಆಗುತ್ತೆ ಅವ ಮೂಜಿಲ ಒಂಜಿ ಓಕೆ ಗಲಾಟೆ ಶುರು ಆಗುತ್ತೆ ಶುರು ಆದ ಹೀರೋ ಸೈಪಿ ಕುಲೆ ಸೈಪ್ ಅಲ್ಲೇ ಮಂಡೆ ಸಮಂಡೆ ಕುಲೆ ಕುಲ್ಲ ಸಯ್ಯರುಂಡ ಮರೆಯ ಹೆಂಗ ಅವೇ ಬೋಡಿ ವಾ ಮರ್ಲೆ ಮರೆ ಡಿಫ್ರೆಂಟ್ ದೇ ಅಲ್ಪ ಟೈಟಲ್ ಹಾಕ್ಯಾರೆ ದೇ ಟೈಟಲ್ ಹಾಕೊಂಡು ಒಂದು ಟೈಟಲ್ ಹಾಕುನ ಅದು ಬೊಕ್ಕ ಬರ್ತಾನ ಗಣಪತಿ ಹಾಕುನ ಡಿಸ್ಟ್ ಡಿಸ್ಟ್ ಬಲ್ತಂದು ನಾ ಯಾನಂಜಿ ಮನ್ಬೇಕೇನಿ ಈ ಪಿಕ್ಚರ್ ಈ ಎಣ್ಣೆಲ್ಲ ಮಲ್ಪು ಅಣ್ಣ ಹೀರೋ ಮಾತ್ರ ಎನ್ನ ಮಗೆ ಅವಳು ಮಗೆ ಚೊಲ್ಲಿ ಮಗೆ ಸಜ್ಜುಲಿ ಮಲ್ಲ ತೀರ್ ಕಾಸ್ಬಾರ್ನ ತೈರ್ನ ಮಗೆ ಯಾನ್ ಕಾಸ್ಬಾರ್ದು ಟೈಟಲ್ ಕೇಳಿ ಟೈಟಲ್ ಡಿಫ್ರೆಂಟ್ ಟೈಟಲ್ ಫಸ್ಟ್ ಆದ ಗೊತ್ತೀನಿ ಟೈಟಲ್ ಸಾವು ಸಾವು ಇತ್ತೆ ಯಾನ್ ಈದ್ ಕಾಸ್ಬಾರ್ದು ನಿನ್ನ ಸಾವುದ ಪಿಕ್ಚರ್ ಗಮೆ ದೇ ಇರ್ ಮಲ್ಲಗನೆ ಇರ ಮಗೆ ಇರತ್ತ ಎನ್ನ ಮಗೆ ಬಂಡ ಈ ಸಾವು ಇರ್ನ ಮಗ ನನ್ನೆ ಎಂಕೊಂದು ಡೌಟ್ ಉಂಡಿ ಇತ್ತೆ ಸಾವು ಒಂಜಿ ಕಾಕಾಜಿ ಇರ್ತಾವು ಕಾಕಜೊಂಜಿ ಮುನ್ನುತ್ತೆ ಮಲ್ಪುಗ ಬೊಕ ನಿರಕರತಕ್ಕಲ್ಲ ಪ್ರಪಂಚ ದೇ ಅವ್ ಕಾಕಜ ಅವೇ ಕಾಕಾಜಿ ಪೋಸ್ಟರ್ ಮಾರೆ ಪೋಸ್ಟರ್ ತುಲೆ ಪೋಸ್ಟರ್ ಡಿಫ್ರೆಂಟ್ ಪೋಸ್ಟರ್ ದಾವನಗ ಒಂಜಿ ಬ್ಲಾಕ್ ದ ಬೋರ್ಡ್ ಒಂಜಿ ಬೊಲ್ದುದ ಕಕ್ಕೆ ಬೋಪಿನಿ ನಮೆ ಬೊಲ್ದುದ ಕಕ್ಕೆ ತೂತಿನೆಜ್ಜಿಮೆ ದೇ ಬ್ಲಾಕ್ ದ ಬೋರ್ಡ್ ಬ್ಲಾಕ್ ದ ಕಕ್ಕೆ ಬಾರ್ನ ಗೊತ್ತಾಪುಂಡ ಮಂಡೆ ಕಸ್ಕೊಂಡು ಐಕ ಕಕ್ಕೆ ಹೋಗ್ತೀನಿ ಡಿಫ್ರೆಂಟ್ ಐಡಿಯಾ ಈ ನಿಕ್ಕೆ ಎಂಜಿನ ಗೊತ್ತು ಪಿಕ್ಚರ್ ಬಗ್ಗೆ ಹೆಂಗ್ ಗೊತ್ತು ಯಾರನ್ನ ಐಡಿಯಾ ಉಂಟು ದಾಲಜ್ಜಿ ಒಂಜಿ ಬೊಲ್ದುದ ಸ್ಕ್ರೀನ್ ಐಡ್ ಮಿತ್ರ ಸಾವೊಂದು ವರೆಪಿನಿ ಮಿತ್ರ ಸಾವೊಂದು ವರೆಪಿನಿ ತಿರ್ತಿರ ಒಂಜಿ ಪೆಲತ ಕನಕದ ರಾಶಿ ಪೆಲತ ಕನಕದ ರಾಶಿಡೆ ಮೆರನ ಮಗನ ಪುನ ಎಕ್ಸಾಕ್ಟ್ಲಿ ಧರ್ಮ ನಿನ್ನ ಅವಳು ಎನ್ನ ಮಗೆ ಜೈದಿನಿ ಬೊಕ್ಕಲಂತ ಪೊರ್ಲಾಡುಂದನ ಮೆರನ ಮಗೆ ಜೆದೊಂದು ಸಾವೊಂದು ತೂಪಿನಿ ಆತಮ್ಮ ಆಯ್ತು ಆಯ್ತು ತಿರ್ತು ಯಾನ ಕಾಟೋ ತೂಗೊರ್ಬಿ ನಾ ಪದೇ ಪುದೀಪ ಎನ್ನ ಮಗನ್ ಕೆರ್ಪದು ಬ್ರೋ ಅಂತ ಬರ್ತಿ ಏನ ಡಿಫ್ರೆಂಟ್ ಕೇಳಿ ದಾದ ಬಣ್ಣಗ ಈ ಪೋಸ್ಟರ್ ಕಕ್ಕೆ ಮೇಯ್ನ್ ಎನ್ನ ಬಣ್ಣಗ ಎನ್ನ ಪೋಸ್ಟರ್ ಕಕ್ಕೆ ಲಾಡು ಕೊಣಪಿನ ದೃಶ್ಯ ಕಕ್ಕೆ ಲಾಡು ಕೊಣಪಿನಂದು ಕಾಕಾ ಬಣ್ಣ ತಿರ್ತು ಬುರ್ಜಿ ಇನ್ನ ಕರ್ಮ ಪೋಸ್ಟರ್ ಅತ್ತ ಮರೆ ಅವು ಅದು ಒಂಜಿ ವೇಳೆ ಕಕ್ಕೆ ಲಾಡನ್ ಕೊನೈಜಿಂದ ಈ ಕೊನು ಎನ್ನ ಪಿಕ್ಚರ್ ಬಂಡಂಜಿ ಅಬ್ಬರ ಲಾಡು ಬೋರ್ತಿ ಮಲ್ಲ
ಎನ್ನ ಪಿಕ್ಚರ್ ರಬ್ಬರ್ ರೋಡ್ ಗೊತ್ತಾನೆ ನಡುಕು ಬಾಯಿ ಮಾಡಲಿ ಎನ್ನ ಪಿಕ್ಚರ್ ರಬ್ಬರ್ ರೋಡ್ ಈ ಕಕ್ಕೆ ಲಾಡುಕೊಣ ಬಿದ ಮೊದಲು ಒಂಜಿ ಮಲ್ಲ ಪುರಿತೊಂಡುಕೊಂಡೆ ಇಂಚ ಎನ್ನ ಪಿಕ್ಚರ್ ಸಾವು ಬಾಯ್ ಕೆತ್ತ ಮರಳು ಮಾತಾಡಿ ಜಾಗತ್ತ ಕತೆ ಶುರು ಹಾಕೊಂಡು ಕತೆ ದಾದ ಮನಗ ನೆಟ್ ಒಂಜಿ ಪೆಟ್ಟು ಎದ್ದು ಬಿಡು ಒಂಜಿ ರಡ್ಡಿ ಪೆಟ್ಟು ಪಡು ನೆಟ್ ಒಂಜಿ ರಡ್ಡಿ ಆವಿ ರಡ್ಡಿ ಅವಂದ ಈ ಬತ್ತಿನ ಭತ್ತ ಒಂಜಿ ಬಾಜಿ ಅಲ್ದಲ್ಲ ಪರ್ಪನ ದಿಂಜಿ ಬಾತಿರೊಂದಿಲ್ಲ ಪಾಪ ಪಾಪ ಎನ್ನ ಬೊಡೆದಿ ಫೋನ್ ಅಪ್ಪ ಅಲ್ಲ ಒಂದೇ ನಾ ಮೂಲಂಜಿ ಮೂಜಿ ಬೊಕೌಲಂಜಿ ನಾಲೈ ನಾಜಿ ಏಲು ಜ್ಯೂಸ್ ತರ್ಪವು ಅವ ನಿಕೆಂಜವಮೆ ಎಂಕಿ ಎಪ್ಪುಲವು ಮುಸುಬೇವು ಬೊಕ್ಕ ಅಗಲೆಗೆಲ್ಲ ಪುರಾವು ರಾಮದಾಸ್ ಇದಕ್ಕೆ ದಾದವಿ ಅರೆಗೆ ಚುಕ್ಕವು ಹೌದಾಗಮೆ ಅರೆಗೆ ಚುಕ್ಕು ಫೇವ್ರೆಟ್ ಅರ್ನ ಚುಕ್ಕು ಆಲ್ರೆಡಿ ಕುಡ್ಲನ್ನ ಆದ ಹಲೋ ಹಲೋ ಕನಪತ್ತ ಎಂಜಿನ ಅಂದ ದಾನಿ ಎಂಚ ಈ ಸತಿ ಜ್ಯೂಸ್ ಬರುವತ್ತ ಜ್ಯೂಸ್ ತಾಲ್ ಬಂದ್ಬಿನಿ ಜ್ಯೂಸ್ ತಂಗಾರ್ದೆ ನಂಬರ್ ವಾಟ್ಸಪ್ ಕಡಪ್ರೊಳಗೆ ಜ್ಯೂಸ್ ಬತ್ತಿಲ್ಲ ಕಣೆ ಇನ್ನು ಅಂಚೆನೆ ಮೆತ್ತದ ಕಾಲ ಅಂಚೆನೆ ಈ ವಾಟ್ಸಪ್ ಬೇರೆ ಸೊಪ್ಪು ಪೂರ ಬತ್ತದುನ್ನತ ನಾ ದುಂಬುದ ಕಾಲದ ಪೊನ್ನುಲುನತ ಹುಲ್ಯಗಾನೆ ಲಕದು ಜಾಲಿಗೆ ರಂಗೋಲಿ ಪಾಡೊಂದು ಇತ್ತೇನು ಅವು ಇಟ್ಟದ ಕಾಲದ ಪೊನ್ನುಲು 16 ಗಂಟೆ ಲಕದು ವಾಟ್ಸಪ್ ಟೇಸ್ಟ್ ಪಾಡೊಂದು ಇಲ್ಲಿ ಕರ್ಮ ಇರ್ನ ಕತೆಗೆ ಬರ್ಕ ದಾವಣ್ಣಗ ಈ ಕತೆಟ್ ಒಂಜಿ ಸನ್ಯಾಸಿ ಬೋಡಿ ಸನ್ಯಾಸಿ ಒಂಜಿ ಮೇನ್ ರೋಲ್ ಈ ಸನ್ಯಾಸಿ ಬಣ್ಣ ದಾದೆ ನಿಮಗೆ ಸನ್ಯಾಸಿ ಬಣ್ಣ ದಾದ ಗೊತ್ತು ಸನ್ಯಾಸಿ ಬಣ್ಣ ದಾದ ಸನ್ಯಾ ಎ ಸನ್ಯಾ ಬಿ ಆಯ್ಬಕ ಬರ್ಬಿನಿ ಸನ್ಯಾಸಿ ಯಾನ್ ದಾದ ಮಂದಿ ದೇ ಪೆಟ್ಟು ರಡ್ಡು ಪಡ್ ಪೆಟ್ಟು ರಡ್ಡು ಪೆಟ್ಟು ರಡ್ಡು ಪೆಟ್ಟು ಪೆಟ್ಟು ಗೊತ್ತನೆ ಪೆಟ್ಟು ನಮ್ಮ ಈ ಪಂಪೈಲ್ ಸರ್ಕಲ್ ಬ್ಲಾಕ್ ಮಂತದೆ ಅವಳು ಪೆಟ್ಟು ಪಂಪೈಲ್ ಸರ್ಕಲ್ ಬ್ಲಾಕ್ ಮಾಡ್ಬೋಡು ನಿಜ್ಜಿಮೆ ಅವಳು ಏಪಲ್ಲ ಬ್ಲಾಕಿ ಯಾನೋಜ್ ವಿಷಯ ಈ ಪಂಪೈಲ್ ಸರ್ಕಲ್ ಪೆಟ್ಟು ಮಲ್ತದೆ ಗಾಡಿ ಮಾತ್ರ ದರ್ತ ನಮ್ಮ ದನಿக்கு ಲಾಸ್ ಅತ್ತೆ ಎಂಚಿನ ಬಂಗಾರ ಬಾಲಮೆಂಡ ಪಾತಿರಂತುಲ್ಲ ಗೈ ಬಾಲ ಬಂಡ ಯಾವ್ಜ ಅಂಚೆ ಧರ್ಮ ದನಿக்கு ಲಾಸ್ ಮಾಡ್ಬಿಡ್ತಿ ಪೆಟ್ಟು ಬೇತ ಒಲ್ಲತ್ತೆ ಬನ್ನಿನ ಇಲ್ಲಡೆ ನಿಕ್ಕಿ ಬೇತ ಜಾಗ ಹೋಲ್ಲ ತಿಕ್ಕಿ ಜಮ ಎಂಚ ಎಂಚ ಪೆಟ್ಟು ಎಂಚ ಖರ್ಚು ಕಮ್ಮಿ ಆಗ್ಬಿಡು ಪಂಪಿನ ಗೆಲ್ಲಿ ಬಾರಿ ಸುಲಭದ ಪೆಟ್ಟು ನಿಕ್ಕೆ ಡೂಪು ನಿಕ್ಕೆ ಡೂಪು ನಿಕ್ಕೆ ಡೂಪ ಎಂಜಿನಕ್ಕೆ ಡೂಪು ನೆಕ್ ಡೂಪ ಆತಾರೆ ಇದಕ್ಕೆ ದೇ ದಾಲಜ್ಜೆ ದನಿ ಇಲ್ಲದೊಲೆ ಕುಲ್ದುಪ್ಪಿರ್ ಪೋಡ ಆರಾಮಡು ಕುಲ್ದುಪ್ಪಿರ್ ಒಂಜ 5 ಜನ ರೌಡಿನ ನೋಡು ಉಲ್ಲೇರತ ಕುಜಲ್ದ ಉಲ್ಲೇರ 5 ಜನ ರೌಡಿನ ಸೀದಾ ಬರ್ಪಿನಿ ದನಿ ತೂಪಿನಿ ಪೋಲಾಡ್ ಬತ್ತು ಹೊಂಜೆ ಬಿಟ್ಟು ದಕ್ಕು ಇರ್ದೆ ಲಕ್ಕಿ ಇರ್ದೆ ಲಕ್ಕಿ ಏನನ್ ದಕ್ಕಿನ ದಕ್ಕಲು ಅವ್ ಕತೆಟಿ ಅದೇ ಬಾರಿ ಎಲ್ಲ ಕತೆ ಸಾಗುತ್ತೀನಿ ಆತುರ್ ತನಗ ದಣಿನ್ ದಕ್ಕಿರತ್ತ ನೆಕ್ಸ್ಟ್ ರೌಡಿಲ್ ದಾದವನ್ ಪೇರ್ ಬಂದಾಗ ಹೀರೋ ನಾಡನ್ ಬೋಪೇರು ಈರ ಕುಸಿಡಿ ತಕ್ಕೆ ಎನ್ನ ಮಗ ನಾನ್ ದೆಂಗಾದೀತೆ ಅವ್ ಕತೆ ಅಂಚೆ ಬರ ಇಜ್ಜೆ ಅಂಚ ನೆಟ್ಟರಿ ಫ್ಲಾಟ್ ಮಾಡಿದ ರೌಡಿ ಇಲ್ಲಿ ಹಾಯ್ ಮಂಡೆ ಖರ್ಚು ಮಲ್ಪಿ ಬಿಯೋಮಾಂಡ್ಗೆ ಹೋಕಂದ ಅವ್ ಹತ್ತು ದನಿ ಅಂದೆ ಮಂಡೆ ಖರ್ಚು ಮಲ್ಪಿ ಹೀರೋ ತಿಕ್ಕಿನ ಮಲ್ಲಜ್ಜಿ ಜಾಲ್ ಹೀರೋನ ಅಮ್ಮೆಲ್ಲ ತಂದು ಕೂಡ ಸಾಮ ಬಾಡು ನಿಗುಲು ಖಾಸ್ ಬಾಡ್ನಲ್ಲಿ ಪೆಡ್ತೀನಿ ಬಿಲ್ಲಾನೆ ಮಾರೆ ಪಿಕ್ಚರ್ ರೈಸ್ వచ్చా ಪೆಟ್ಟು ಪಿಕ್ಚರ್ ರೈಸ್ ಒಳತೆ ಬೊಕ್ಕ ಬೊಕ್ಕ ಆಕೆರ ಪೆಟ್ಟು ಗಲಾಟೆ ಪುರಾಡಿ ಮುಗಿನ್ ಆತಕ್ಕೆ ಮುಗಿತು ಕ್ರಮೊಟ್ಟು ಬೋಡ್ ನಿಗುಲು ನಾನ ಎಲ್ಲೆಲ್ಲಿ ವಿಷಯ ಬರ್ಪ ಎಲ್ಲೆಲ್ಲಿ ವಿಷಯ ದಾನ ಮನಗ ದನಿ ಇಲಾಡ ಉಂಡತೆ ಮಲ್ಲ ಗ್ಲಾಸ್ ಟೇಬಲ್ ಅಂದು ಐಕ್ ದಾಲಜ್ಜಿ ಒರಿ ಒಂಜಿ ಮಲ್ಲ ಕಲ್ಲನ್ ತುಂಬುದು ದೇರ್ತ್ ಪಾಡು ನಂಜಿ ಓ ರಾಮ 5 ಲಕ್ಷ ಧರ್ಮ ದೆತ್ತಿ ನಿಕ್ಕಿ ಎಲ್ಲಮ್ಮ ಎಂಕು ಮಲ್ಲವು ಅಂಚ ಇಲ್ಲಡಿತಿನ ಫ್ಯಾನ್ ಟೇಬಲ್ ಕುರ್ಸು ಪೂರ ಪೊಡಿ ಪೊಡಿ ಅದೇ ಎಲ್ಲೆಲ್ಲ ಪೆಟ್ಟು ಎಲ್ಲೆಲ್ಲ ಅಂಚ ಲಾಸ್ಟ್ ಪೆಟ್ಟು ಎಂಚನ್ನ ಬಣ್ಣ ಬಾರೆ ಒಂಜಿ ಡಿಫ್ರೆಂಟ್ ಪೆಟ್ಟು ಎಂಜಿನ ಖಾಲಿ ಬೆಡ್ರೂಮ್ ದಲ್ಲಿ ಪೆಟ್ಟು ಹಾಯ್ ಒರಿ ರೌಡಿ ದಾಲಜ್ಜಿ ಬೆಡ್ರೂಮ್ ದಲ್ಲಿ ಸೀದಾ ಪೊಕ್ಕುನು ಕಾಟನ್ ಪೂರ ಪರ್ತ್ ಪಾಡ್ದು ಪರ್ತಿಡ್ ಗೊಬ್ಬುನು ನೆಕ್ಸ್ಟ್ ದಾಲಜ್ಜಿ ಆತದ್ದು ಹಾಯ್ ಒಂಜಿ ಎಡ್ಡೆ ಬೆಲೆ ಅಲ್ಪ ಖಾಲಿ ದೊಡ್ಡ ತಲೆಮುಂಡು ಮಾತ್ರ ಬುಡುಪಿನಿ ಆತತ್ ಮೇ ಆ ರಡ್ಡ ತಲೆಮುಂಡು ಮೆನ್ ಉಂದಿ ದಿಗೆರ್ಪಿನಿ ಅಮ್ಮ ನೆರ್ದು ಪಂಪೇಲ್ ಸರ್ಕಲ್ ಲ್ಯಾತ್ ಪೆಟ್ಟು ನೆಕ್ ಒಂಜಿ ರಡ್ಡು ಸಾಂಗ್ ಸಸಿರಾಜ್ ಕಾವುಡ ಬಂದು ರಡ್ಡು ಸಾಂಗ್ ಮಾಡ್ಬೇಕು ರಡ್ಡು ಸಾಂಗ್ ಲ ಎನ್ನ ಸಾವುಡು ಐಟಮ್ ಸಾಂಗ್ ಈ ಸಾಗು ಸಾಂಗ್ ಮಲ್ಪುಂದು ಐಟಮ್ ಸಾಂಗ್ ಮಲ್ಪುನ ಹಿಡ್ದು ಭಜನೆ ದೀನಡ್ಡತ ಅವು ಲ್ಯಾಕ್ ಹಾಪುನು ಇರಿನ ಮಗನ ನಿಜ ಸಾವು ನಿನ್ನದಾರ ಹೆಚ್ಚಿನ ಮರಲು ಬಾತಿಲ್ಲ ಆತತ್ತಿ ಇತ್ತ ದಾದ ಬಣ್ಣಗ ಕತೆ ಕಂಟಿನ್ಯೂ ಆಪುಂಡು ಓಲ್ ಪಂಡ ನಮ್ಮ ಪ್ರೊಡ್ಯೂಸರ್ ನಕಲು ಸೋತಿನಿ ಮೂಲೆ ಡೈರೆಕ್ಟರ್ ನಕಲು ಮಂಡೆ ಖರ್ಚು ಮಾಡ್ಪುಜೇರಿ ದಾದ ಗೊತ್ತಿರಿ ನಮ್ಮ ಇಂಟರ್ವಲ್ ಜನಕ್ಲೇನ್ ಪತ್ತೋಡು ದಾದ ಅಂಪುಡು ಮಣ್ಣಗ ತುಕಂಡಿಕಲ್ ಕಾಸು ಬಾಡ್ನ ತಗ ಇಂಟರ್ವಲ್ ದಾದ ಅಂಬಗ ಬನ್ನಿ ಇಂಟರ್ವಲ್ ದಾದ ಅನ್ಬಿಡುವೆ
పడికైంది పోంది ఏ, నీరుడు ఆహా. ಲೇ ಅಂಜತ್ತಿ ಆ? ಇಂಟರ್ವಲ್ ಅಡಿ ಜನಕ್ಕಲ್ಲ ಮಂಡೆಗೆ ಪುರಿ ಬಿಡೋಡು ಚೆಕ್ ಆಹಾ. ಅದೇ ಇತ್ತ ಬುರಿಕೇರು ಮಾರ ಕಾಸು ಪಾಡು ಲೇ ಪುರಿ ಬಿಡ್ಬಿಡು ಅಂಜತ್ತಿ ಮಂಡೆ ಗಿರಿಮಿಟ್ ಅವಡು ಆ. ಅದೇ ಡೈರೆಕ್ಟ್ ಎನ್ನ ಕೇಳಿನ ಕತೆ ಕತೆ ಯಾನ್ ಹೇಳಿ. ದಾದ ಮಂಪೆ ಬಣ್ಣಗ ಆ. ಇಂಟರ್ವಲ್ ಆನಗ ಆ. ಅಲ್ಪ ಸಾವಾಪುಡು ಸಾವಾಪುಡು ಇತ್ತ ಇಂಟರ್ವಲ್ ಏರ್ನ ಸಾವಾಪುನ್ ಬೇ ಅವೇ ಟೇಸ್ಟ್ ಆ. ದಟ್ ಈಸ್ ಡೈರೆಕ್ಟರ್ ಬೋಜ್ಮೋಲಿ ಆ. ಸಾವು ಬೇತೇರ್ನ ಲತ್ತಿ ಆ. ಈರೋನ ಅಮ್ಮೆರ್ನ ಹಿತ್ ಕಾಸು ಪಾಡ್ದು ಕಡೆಕಿಲ್ಲ ನನ್ ಕಿರಿಯತ್ತ ಕತೆಟಿ ಕತೆಕ? ಮಗಿ ಮುಡ್ಪೇನಾ ಹಾ. ಅಮ್ಮೇರನ್ ಕಿರ್ನಿ ಏರ್ ಪಂಡದ ನಾಟ್ವಿ ಹಾ. ನಾರ್ದನಗ ಹಾ. ನನಗೆ ಡೌಟ್ ಪುಂಡು ಹಾ. ಜನಗಳಿಗೆ ಡೌಟ್ ಏರ್ ಕಿರ್ನಿ ಕ್ಲೈಮ್ಯಾಕ್ಸ್ ತುಲೆ ಟ್ವಿಸ್ಟ್ ಹಾ. ದಟ್ ಈಸ್ ಬೋಜ್ಮೋಲಿ ದಾದ ಗೊತ್ತುಂಡ ಕ್ಲೈಮ್ಯಾಕ್ಸ್ ಕತೆನೇ ಚೇಂಜ್ ಅಮ್ಮೇರನ್ ಕಿರ್ನಿ ಏರ್ ಗೊತ್ತುಂಡಿ ಏರು ಪಂಡು ఆయన అమ్మేరని కిర్ని బేతేర్లత్తు ఆయన అమ్మేరన బేలదాయి ఓ మూచి కాస్తేయా కడెక్కిలా ఉండి బట్టలకి పడికేమైతనా విసబాడియనా విసతే ఆ? ಎಂಜಿನೆ ಆಯ್ದ ನೆರ್ಪುನು ಮಗ ಆಯ್ತಗಿರ್ನಿ. ಬಿಡ್ಲೆ ಬಲೆ ಅಂಜು ಕತೆತಿಲೆ ಮೊಗ್ಗುದಿ ಬನ್ನಿ ನಾವು ಕತೆಗೇನಿ ಕತೆ ಎಂಡು ಇತ್ತದಾದ ಗೊತ್ತರೆ ಅಮ್ಮೇರನ್ ಕಿರ್ನಿ ಆಯನ್ ಗೊತ್ತಾಗ್ನತೆ ಅಡೆಗೆ ಕತೆ ಎಂಡಾಪುಡು ಶುಭಂ ಅಲ್ಲ ಆತ ಪಕ್ಕ ಮುಗಿದಂಗ ಅವೆಂಚ ಆತ್ಬೇಕು ದಟ್ ಈಸ್ ಬೋಜ್ಮೋಲಿ ಗೊತ್ತುಂಡ ಕೇಳ್ನಿ ಮಾನಕ್ಕಲ್ನ ಬಾಯಿಡಿ ಒಂಜಿ ಎಂಜಿನ ಜನಕಲ್ಲ ವಾಯ್ಡು ಒಂಜಿ ಎಂಜಿನ ಬೇಲದಾಯ ದನಿನ್ ದಾಯ ಕಿರಿ ದಟ್ ಈಸ್ ನಿನ್ನ ಕರ್ಮ ನಿನ್ನ ಮೇ ಬಿಸತಿ ಬಂದ ನೋಡ್ಯಾರ ಬಿನಿ ಆ ಮ್ಯೂಸಿಕ್ ಅಂಚೆ ನನ್ನ ತೂತಿಯಾರ ಹೇಳ್ತಾರೆ ತೂಲೆ ಎನ್ನ ಒಂಜಿ ಟೈಟಲ್ ಗೇತ್ ಲಾಭ ಉಂಟುಲೆ ಈರಿ ಪಿಕ್ಚರ್ ಮನ್ಪುಲೆ ಒಂಜಿ ವೇಳೆ ಪಿಕ್ಚರ್ ಎಡ್ಡೆಚ್ಚಿಂದೆನ್ಲೆ ಜನಕ್ಕಲು ಪುಗರ್ ನೆಂಚಿ ಎಂಜ ಬುಗ ಎಂಜಿನ ಬೋಂಡಾಲ ಪನಾಡು ಎಂಜಾನಲ ಆಯ್ತಿಲ್ಲ. ಪಿಕ್ಚರ್ ಎಡ್ಡೆಚ್ಚಿ ಪಿಕ್ಚರ್ ಎಡ್ಡೆಚ್ಚಿ ಥಿಯೇಟರ್ ಬಿದೆ ಬರ್ಪೇರು ಬರ್ತದೆ ಎಂಚಿ ಸಾವುದ ಪಿಕ್ಚರ್ ಗುಡ್ ಐಡಿಯಾ ಗುಡ್ ಐಡಿಯಾ ಆದತ್ತು ಪಿಕ್ಚರ್ ಆಯ್ ಸತ್ತಿಗೆ ಎದುಲೆ ಇತ್ತ ಪಿಕ್ಚರ್ ಎಲ್ಲ ರಿಲೀಸ್ 23 ತಾರೀಕು ರಿಲೀಸ್ ಈರ್ ದಾದ ಮಾಡ್ಬಿಡು ಅನ್ನಗ ಈರ್ ಜನಕ್ಕಲೆ ಲೆಪ್ಪುಡು ಬಲ್ಲಕ ಸಾವುಗು ದಾದ ಮಾತ ಅನ್ಪುಗ ಸಾಗು ಒಂದು ಚಟ್ಟ ಮಾಡಬೇಡು ಹೋಳಿಗೆ ಮಾಡು ಲಾಡು ಮಾಡು ಬೊಕ್ಕ 25 ಒಂದು ಬಾರದಿರೆ ಮಾಡು ಏ ಎಂಜಿನೆ ಮೆರ್ರ ಮಗನ ಸಾವತ್ತು ಪಿಕ್ಚರ್ ತಗೊಂಡಾಗ ಇತ್ತ ದಾದ ಮಾಡ್ಬಿಡು ನಿಖಿಲ್ ದಾದ ಮಾಡ್ಬಿಡು ಗೊತ್ತುಂಡಿ ದಾದ ನಿಖಿಲ್ ಅಮ್ಮೆ ಮಗೆ ದಾದ ಮಾಡ್ಬಿಡು ಅನ್ನಗ ಪಿಕ್ಚರ್ ಮುಗಿಲಾಕನೆ ಪಾರ್ಬೋದು ಹಾ ಬಲಿಬೋಡ ಅತ್ತಿ ಮಗ. ಬಾಕಿಲ್ದವಳು ತೋಡು ದೇ ಬತ್ತಿನಗಳಿಗೆ ನೋಡು ಅಣ್ಣ ಎಂಚದು ಬಲೆ ನೆಕ್ಸ್ಟ್ ಟೈಮ್ ಬಲಿ ಮಾತನೆಲ್ಲ ಎತ್ತಂಬಲ್ಲಿ ಬಲಿ ಎಡ್ಡು ಒಂದು ಎನ್ನ ಮಗನ ಸಾವು ಆದತ್ತಿ ತುಲೆ ಈರೇನು V4 ನ್ಯೂಸ್ ಲಕ್ಷ್ಮಣ್ ಸರ್ ಪೂರ ಬರ್ಬೇರು ಈ ಅದಾಗ ಅಕಲೆ ಎದುರು ಜನಕ್ಕಲೆ ನೆಂಚಲೆ ಪೋರೆ ಅವು ಬೋಡು ಪ್ರಮೋಷನ್ ಬರ್ಲೆ ತಗೋ ಇತ್ತೆ ನಮ್ಮ ಇತ್ತೆ ಪಿಕ್ಚರ್ ಬರಮಲ್ತ ಏತ ತಾರೀಕು ರಿಲೀಸ್ ಮಾಡ್ಬೋಲಿ 23 ರಿಲೀಸ್ ಇತ್ತೆ 23 ರಿಲೀಸಾ ಪದ್ರ ಥಿಯೇಟರ್ ರಿಲೀಸ್ ದೇ ಪಿಕ್ಚರ್ ಗೆ ಲೆಪ್ಪುನ ಮಲ್ಲ ವಿಷಯ ತಾವು ಎಂಕಲ ಗೊತ್ತುಂಟು ಉಂತಿ ಅಲ್ಲ ತೊನ್ನ ಸುರು ಇಲ್ಲ ಪರ ಹಾ. ಅವನ ಇರ್ಲಿ ಬಿಡಿ ನೀನು ಮೈಕ ಮೇ ತಾಳು ನೆಟ್ಟಿ ಇತ್ತೆ 23 ತಾರೀಕು ರಿಲೀಸ್ ಮಗನ ಸಾವು ರಿಲೀಸಾ ಆಹಾ ಇಂದುವೆ 23ಕ್ಕೆ ಎನ್ನ ಮಗನ ಸಾವು ಒಂದು ಎನ್ನ ಮಗನ ಸಾವತ್ತು ನಿಖಿಲ ಅಂದಿನ್ಲಿ ಸಾವು ನಂಗಿ ಬಾರಿ ಗೌಜಿ ಮತ್ ಕೊರ್ಲಿ ಅಂದ್ರೆ ಕಾಂಡೆ 7 ಗಂಟೆಗೆ ಪಿಂಡ ಪುಡಿಯರೆ ಅವು ಕಾಂಡೆದ 8 ಗಂಟೆಗೆ ಮೇ ಕಾಂಡೆ ಹೆಣ್ಮ ಗಂಟೆಗೆ ಹೆಣ್ಮರಕ 10 ಗಂಟೆ ಜ್ಯೋತಿ ಕಾಂಡೆ 10 ಗಂಟೆಗೆ ಸುರುತ್ತ ಸಾವು ಬಕ್ಕ ಮಧ್ಯಾಹ್ನ 1 ಗಂಟೆಗೆ ಒಂಜಿ ಸಾವು ಬಕ್ಕೊಂಜಿ 4 ಗಂಟೆಗೆ ಒಂಜಿ ಸಾವು ಬಕ್ಕೊಂಜಿ 7 ಗಂಟೆಗೆ ಕಡೇತ ಸಾವು ಎಂಬರ್ ಹಿಡಿದು ಬೊಕ್ಕ ಆ, ಉಳಲೆಪ್ಪರೆ ಮೆನ ಪದೇ ಪೂಜೆ ಮೆರ್ನ ಕುಟುಂಬದಡೆ ಹೋದು ಮೆರ್ನ ಮಗನ್ ಸೇರ್ಪಾದ ಬಲ್ಲಿ ಅಂಜದ ಅಂಚೆನ ತನ್ನ ಅಂತ ನಿಗಲ್ ಪೂರ ಬತ್ತದು ಎನ್ನ ಮಗನ ಸಾವನಿಗೆ ಎಂದಾಲೆ ಹೆಡ್ಡೆ ಲೇ ಅವತ್ತು ದಾದ ಪಿಕ್ಚರ್ ಮಮ್ಮ ದಾದ ಗೊತ್ತನೆ ಓದು ಪಿದೈ ಬೋದು ಆಗ್ಲೇ ನೆಂಪುಡು ಒರಿಯೋಡು ಪಿದೆ ಬತ್ತ 4 ಗಂಟೆ ಬನ್ನೋಡು ಬಲೆನ ಪಿಕ್ಚರ್ ತುಲಿ ಎಡ್ಡೆ ಒಂದು ಅಕಲ್ ಬನ್ನೋಡು ಅಂಚಿನ ದಾಲ ಕೊರ್ಲೆ ಮಂಡ ಖರ್ಚು ಅಂಚಿನ ಐಡಿಯಾ ಎಂಡ್ ಉಂಡತ್ತ ದಾದ. ಇದು ಸುರೇಕ್ ಏನು ಗೊತ್ತಾ ದಾದ. ಇದ ನೆನಪುಡೋರಿ ನನ್ನ ಪಿಕ್ಚರ್ ತೂದು ಏರ್ ಪುರ ಪೋಪೆ ಪೋಪೆ. ಪ್ರತಿಯವರಿಗೆ ಒಂದೊಂದು ತೊಟ್ಟೆ ಬಾಕ್ಸ್ ತಗೊಡು ಸಾಕ ಅಡೆಗೆ ಸಾವು ಸಮಾಪ್ತಿ ಒಂದು ನಿಮಿಷ ಒಂದು ಎನ್ನ ಮಗನ ಪಿಕ್ಚರ್ ಸಾವು ನಿನ್ನ ಅಮ್ಮಿರ್ನ ಸಾವತ್ತು ಇತ್ತಂಗೆ ಹೀರೋಂತೋಡು ಹೀರೋ ಅಂತ ಹಾಯ್ ಜಿಂಪೋರ್ ಸಜ್ಜುಲ್ಲೆ ಗೊತ್ತಾರಂತ ಸಜ್ಜುಲ್ಲೆ ಹಾಯ್ ಇತ್ತ ಬರ್ಬಿನ ಟೈಮ್ ಅನ್ಬೇ ಏತ ಅನ್ಬೇಕಂತೆ ಇತ್ತ ಬರ್ವಿ ಬರೋಣ ಇತ್ತ ಬರ್ಬಿನ ತುಲಿ ಬೇಗ ಹೀರೋ ಟೆಸ್ಟಿಂಗ್ ಅದು
ಪಪ್ಪ ಓ. ಒಂದು ಏರಿ ಮುಗುಲ್ ದಾಯ ಬೈದಿನಿ ಇಂದು ಪೂರ ನಿನ್ನ ಸಾಗು ಬೈದಿನಿ ಬೇ ದಾವೆ ಪಪ್ಪ ದಾದ ಗೊತ್ತನಾ ನೀನಾನು ಪಾರ್ದು ಈ ಸಲ ಒಂಜಿ ಪಿಕ್ಚರ್ ತೆಪ್ಪನಟ್ಟಲ್ಲ ಎಂಟು ನಂದೆ ಮಗೆ ಹುಷಾರಿಲ್ಲೇನಾ ಹುಷಾರಿಲ್ಲೇನಾ ಉಸಾರುಳ್ಳಿ ಹಾಗೆ ಕೋಡ್ ಒಂಚೂರು ಜ್ವರ ಎತ್ತು ಮಗೆ ಆಕ್ಟಿವ್ ಇಲ್ಲ ಆಕ್ಟಿವ್ ಆಕ್ಟಿವ್ ಪಲ್ಸರ್ ಪೂರಲ್ಲೇ ಒಂದು ಸ್ಟ್ರಾಂಗ್ ಡೈಲಾಗ್ ಬರಲ್ಲ ಸ್ಟ್ರಾಂಗ್ ಡೈಲಾಗ್ ಪಪ್ಪ ಡೈರೆಕ್ಟ್ ನಕ್ಲು ಪೂರ ಬೈದರ್ ಗೊತ್ತನತ ಹಾ, ಸರಿ. ಅಕ್ಲಿನಾದ್ರು ಒಂಜಿನ ಪೇಂಟು ನಾತನನ ಗೊತ್ತನತ ಪಪ್ಪ. ನಾ ಯಾನಿಕೊಂದು ಡೈಲಾಗ್ ಬರ್ಪೆ ಐನು ನಿನ್ನ ಮೋಂಡತ್ತ ಕುರಿದಿನ ಟೊಮೆಟೊದಲ್ಲಕ ಕೆಂಪು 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 ಮಲ್ತ ಮಾಡೋಡು ಗೊತ್ತನತ ಇತ್ತೆ ಒಂಜಿ ಸೀನ್ ದಾದ ಗೊತ್ತನ ನಿನ್ನ ಪೊನ್ನನವ್ರಿ ಮುಟ್ಟರರ್ಬಿ ಈ ಇದ್ದ ಬರೋಡು ಗೊತ್ತನತ ಓಕೆ ಎನ್ನ ಪೊನ್ನನ್ನು ಮುಟ್ಟರಿ ಏರ್ಬೆ ಹಂಗೆ ಹಂಗೆ ಓಕೆ ಟ್ರೈಟ್ ಟ್ರೈಟ್ ಎಣ್ಣ ಪುಣ್ಣನ ಮುಟ್ಟರೆ ಈ ಏರ್ಂಬೆ ಯಾ ನಿನ್ನ ಅಮ್ಮೆಮೆ ಆಟ ಪಣ್ಣು ಮಾರ್ಯಾ ಸಾರಿ ಅಮ್ಮ ಓ ಎಂಚ ಮೇನ್ ಪಾರ್ದಿ ಪಿಕ್ಚರ್ ಬಲಿಬ್ಬ ಪಿಕ್ಚರ್ ಬಲಿಪುಣ ಇದ್ದಂಗೆ ಗೊತ್ತಿಜ್ಜಿ ಪಿಕ್ಚರ್ ರಿಲೀಸ್ ಆಗ್ಬೇಕು ಅಣ್ಣವ ಬಲಿಪುಡಿ ಸ್ಟ್ರಾಂಗ್ ಬೋರ್ಡ್ ಗೊತ್ತನತ ಸ್ಟ್ರಾಂಗ್ ಆತ ವೀಕ್ ಸೈಡ್ ಅಬಡಿ ಪಿಕ್ಚರ್ ತೆಪ್ಪನಂದು ಇತ ಕಾಸು ಪಡ್ನೆ ಗಂಡದ ಅಮ್ಮನ ಬರ್ಪಿಯವರ ಪರತೆ ಹೀರೋಯಿನ್ ಕೊಡ್ತಾ ಹೀರೋಯಿನ್ ನಮ್ಮ ಶ್ರೇಯಕರ್ ಬನ್ಕ ಆರು ಏರ್ಲಿ ಇತ್ತಿಂದ ಫೋನ್ ಅತ್ತ ಮೇ ಹೀರೋಯಿನ್ ಬೋರ್ಡ್ ಒಂದಿಜ್ಜಿ ರಡ್ಲ ನೆಟ್ಟಿನ ಪಪ್ಪ ಒಂದು ನಮ್ಮ ತುಳುಡು ಪಿಕ್ಚರ್ ದೆಪ್ಪುನ್ ಬಿಡ್ತಿ ದೆಪ್ಪುನ ನಮ್ಮ ತೆಲುಗುಡೆ ಪಿಕ್ಚರ್ ದೆಪ್ಪುನು ಮಗ ಇದಾದ ಮರಲತ್ತಿರ್ಮೆ ಯಾನ್ ತುಲಿಪಿ ಸರ್ ಕಾಸು ಬರ್ರಿ ಇಂದಲ್ಲ ಮರಲ ಮಾರ್ಲುಂಡ ಅದೇ ತೆಲುಗು ಭಾಷೆ ಅಣ್ಣ ಒಂದು ಪಿಕ್ಚರ್ ಬೋಜ್ಮೋಲಿನ ಅಂದು ರಾಜಮೌಲಿನ ಹತ್ತಿ ದಾದಮಣ್ಣಗ ಪಿಕ್ಚರ್ ತುಳುಟೆ ದೇಪುಡು ದಯಮಂಡ ಸಾವು ತುಳುಟೆ ಎತ್ತಿ ಇದಾದ ಮರಲತ್ತಿರ್ಮೆ ಏನ್ ಅದೇ ಭಾಷೆ ಚೇಂಜ್ ಮಾಡ್ತದೆ ನಮ್ಮ ತೆಲುಗು ದೆಪ್ಪಗ ಬರ್ತಿ ಸರ್ ದಾನಿ ದಾನಿ ಇತ್ತ ತೆಲುಗು ದೆಪ್ಪನ ಬಾರಿ ಅಡ್ಡಿ ಅರ್ಥ ಆಗಿಲ್ಲ ತೂಪೇರಿ ತೂಪೆರ್ಮೆ ಯಾನ್ ಬಂದ್ ಬನ್ನಿ ಯಾನ್ ಪಿಕ್ಚರ್ ದೆತ್ತಂದ ತೆಲುಗು ತಮಿಳ್ ಮಾತ್ರ ತುಳುಟು ಬರ್ಚಿ ಪಪ್ಪ ತುಳುಟ ಬಣ್ಣ ದೆಪ್ಪು ಜರಿ ತುಳುಟ ಆಪುಜಿ ಮೆ ಬಗ ಇದಾದ ಮರಲತ್ತಿರ್ನಿ ತುಳುಟ ದೆಪ್ಪುಗ ಸರಿ ತುಳುಟ ದೆಪ್ಪುಜಿ ಬನ್ನದ ದಾಯಕ್ ಸರ್ ದಾಯಕ್ ಬಂದ ಯಾನ್ ತುಳುಕು ಕಾಸು ಬರ್ದೆ ಮರಲ ಹೆಂಗ್ ಯಾನ್ ಪಿಕ್ಚರ್ ಮಾಡ್ಬಿಟ್ಟಿನ ತಮಿಳ್ ತೆಲುಗು ಮಾತ್ರ ನಮ್ಮ ಆ ಪುಣ್ಯ ಮಲ್ಪು ಈಗ ನಡಪು ನನ್ನ ಅದೇ ಉಂಟ್ಲೆ ತುಳು ಪಿಕ್ಚರ್ ಕಾಸು ಮಾಡು ನಂದಿ ఆయన సరిగ్గా ತುಳುನಾಡುದಾಗ್ಲೆ ತೂಪು ಜರತ್ತ ಸಮನ್ನ ಯಾನ್ ಅರ್ಧ ಪಾತೇರಿ ಪ್ರಯೋಜನ ಬಾರಿ ಬೇಜಾರಿ ಚಂದ್ವಿ ನಮ್ಮನ್ನ ಆಮೆಟ್ಟು ಬ್ರೇಕ್ಸ್ ಹಾಕಿರಿ ಲೆಪ್ಪೇರಿ ಓಡ ಉಂಟದು ನಮ್ಮ ನಡು ನೀರಿಗೆ ಪೋಯ್ ಬಕ್ಕ ಆಮೆಟ್ಟು ಅಕಲಿ ಇಜ್ಜೇರಿ ನಂಡ ಕಾಸು ಪಾಡ್ನ ಗಟ್ಟಿ ಎಂಚಿ ಯಾನ್ ಎನ್ನು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡು MP ವೋಟರ್ ಲಿಸ್ಟ್ ಇಂದ ಬರ್ಪುಡು ಐಟಿ 17,75,281 ವೋಟರ್ಸ್ ಉಳ್ಳೇರಿ ನೆಟ್ ತುಳು ಪಿಕ್ಚರ್ ತೂಪಿನಿ 45,50,000 ಜನ ಮಾತ್ರ ಹೆಚ್ಚ ಪಂಡ ರಡ್ಡಿ ಪಿಕ್ಚರ್ನ 1 ಲಕ್ಷ ಜನ ತೂತೇರಿ ನೆಟ್ 3 ಲಕ್ಷ ಜನ ಪಿಕ್ಚರ್ ತೂಯರ್ನ ಪ್ರೊಡ್ಯೂಸರ್ ನಕ್ಲಿ ಸೇಪತ್ತೆ ಅನ್ನ ತುಳು ಪಿಕ್ಚರ್ ಕಾಸು ಮಾಡ್ರೆ ಕೊಡಿ ಕಾರ್ಡ್ ಉಂತುಜೇರಿ ಆಂಡಲ ನಮ್ಮ ಈತ ಪಿಕ್ಚರ್ ತೆಪ್ಪು ದಯ ಗೊತ್ತುಂಡಿ ನಮ್ಮ ತುಳು ಭಾಷೆ ಒರಿಯಾಡ್ ಬಂದಿ ಇಂದ ಬನ್ನಿ ಸರ್ ಇದಾದ ಬನ್ನಿ ತುಳು ಭಾಷೆ ಒಡಿಯೋಡು ಬಣ್ಣದ ಈ ನಿನ್ನ ತುಳು ಅಭಿಮಾನ ಗಂಡಲ ಯಾನಿ ಪಿಕ್ಚರ್ ಕಾಸು ಬೇಡ ಡೌಟ್ ಉಂಟು ನಿನ್ನ ಕರ್ಮನಿ ನಾನು ಗೊತ್ತಿನಿ ಇದು ನಮ್ಮ ಪಿಕ್ಚರ್ ಕಾಸು ಮಾಡ್ಯ ಪಿಕ್ಚರ್ ಫುಲ್ ರೈಸ್ ಫುಲ್ ಇಟ್ಟಾಂಡು ನೆಕ್ಸ್ಟ್ ಇರ್ದ ನೋಡ್ಕೊಡು ಯಾ ನೆಕ್ಸ್ಟ್ ಕುಡನ್ ಸಾವು ಮಾಡ್ಬಿಟ್ಟು ಏರ್ನ ನಿನ್ನ ಓಕೆ ಸೊ Beaumonde Rajashree Kudla ಬಾರಿ ಶೋಕದ ಜಬರ್ದಸ್ತ್ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಓಕೆ ದಟ್ ವಾಸ್ ವೆರಿ ಫನ್ನಿ ಬಾರಿ ಖುಷಿ ಅಂಡ್ ಒಂಜಿ ಮೆಸೇಜ್ ಎತ್ತದು ದಾದ ಇತ್ತೆ ತುಳು ಇಂಡಸ್ಟ್ರಿ ಫೇಸ್ ಆವೊಂದುಂಡ ಸೊ ಅವೇನೇ ನಿಕುಲು ಮೆಸೇಜ್ನ ರೂಪವಾದ ಕೊರಿಯರ್ ಸೊ ಒಂದು ಜನಕ್ಲೆಗ್ ದಾಲ ನಮ್ಮ ಐತೆ ಅರ್ಥ ಪನೋಡು ಒಂದಿಜ್ಜಿ ಡೈರೆಕ್ಟ್ ಅರ್ಥ ಆಪುಂಡು ಆಯ್ತು ಸೊ ಇನ್ನರ್ ಆ್ಯಂಡ್ ಔಟರ್ ಮೀನಿಂಗ್ ದಾಲ ಇಜ್ಜಿ ಸ್ಟ್ರೈಟ್ ಅವೇ ಎತ್ಪುಂಡು ಸೊ ಎನಿವೇಸ್ ನಮ್ಮ ರಡ್ ಗೆಸ್ಟ್ ಚರ್ಚ್ ಉಲ್ಲೇರು ಸೊ ಅಕಲ್ಡ ನಮ್ಮ ಸುರುಟುಕ್ ಏನೋನ್ಗ ಸೊ ನವೀನ್ ಸರ್ ಮಸ್ತ್ ಎಂಜಾಯ್ ಮಾಡ್ತೇನೆ ವೋ ಬೊಕ್ಕ ಈ ಇಡೀ ಕಾನ್ಸೆಪ್ಟ್ ಪಂಡ ಈ ಸ್ಕಿಟ್ ಮೈನರ್ ಪಂಚಿಡೆ ಮೂವ್ ಅಂದು ಪೋಂಡು ನಡು ಮಾಸ್ಟರ್ ಪಂಚ್ ಬುರ್ದು ಕೂಡ ಲಿಫ್ಟ್ ಆಂಡು ಐಟ್ಲ ಯಾನ್ ಆ ಗಡ್ಡದಾರ ಬೊಕ್ಕ ಆ ಬೇಲದಾರ್ನ ರಡ್ಡಿ ಜಂತ ವಾಯ್ಸ್ಲ ಕಾಮಿಡಿಗೆ ಪಂತಿನ ವಾಯ್ಸ್ ನಿಕಲ್ನ ಎಡ್ಡೆ ಫ್ಯೂಚರ್ ಉಂಡು ನಿಕಲೆ ಪ್ಲಸ್ ಎಂಜಿನ ಬಂದಾಗ ನಿಕ್ಕಲು ಮಸ್ತ್ ಪ್ರಾಕ್ಟೀಸ್ ಬಂದರು ಬಂದು ಎಂಕ್ ತೋಜುಂಡು ದಯ ಪನ್ನಾಗ ನಿಕ್ಕಲು ಓಲ್ಲ ಓವರ್ ಲ್ಯಾಪ್ ಆವಂದೆ ಓಲ್ಲ ಟೈಮಿಂಗ್ಸ್ ದಾಲ ಪ್ರಾಬ್ಲಮ್ ಒಂದು ಆತ್ ಪರ್ಫೆಕ್ಟ್ ಆದ ಎಲ್ಲಿ ವಿಷಯ ಎಲ್ಲ ಭಾರಿ ಖುಷಿ ಕೊರಿಯಾರು
ಐಟ್ಲ ಇಂಕ ಕುಡಂಜಿ ಖುಷಿ ಆಯ್ನಿ ದಟ್ ಈಸ್ ಬೋಜ್ಮೋಳಿ Ah. ಅವು ಸುರುಟೊಂದೆ ಕೊಡೊಂದೆ ಬರೋಡಿತ್ತಂತೋ ಜೋಡಿ ಅವಡು ಆಲ್ ದಿ ಬೆಸ್ಟ್ ನಲ್ಲ ನಿಕ್ಕಲು ಎಡೆಡ್ಡೆ ಕಾನ್ಸೆಪ್ಟ್ ಮಲ್ಪಲೆ ಐಟ್ ಮೆಸೇಜ್ ಕೊರ್ನ ಭಾರಿ ಪರ್ಫೆಕ್ಟ್ ಮೆಸೇಜ್ ಇತ್ತೆ ನಡಪುನಂಚಿನ ಮೆಸೇಜ್ ಅವು ನಿಕ್ಕಲು ತುಳು ಭಾಷೆಗೆ ಒಂದು ಸಪೋರ್ಟ್ ಕೊರ್ಲೆಕಾಂಡು ಖಂಡಿತವಾದ್ಲ ನನದ ನಿಕ್ಕಲು ಎಡ್ಡೆ ಫ್ಯೂಚರ್ ಉಂಡು ಬೆಸ್ಟ್ ಆಫ್ ಲಕ್ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ನಮ್ಮ ಸೀನಿಯರ್ ಕಲಾವಿದರು ವಿಜಿ ಪಾಲ್ ಸರ್. ತೆಲ್ಪರೆ ಕಲ್ಪಿ ತೆಲ್ಪವರೆ ಕಲ್ಪಿ ಬರ್ಪಿ ಪೋಪಿ ಜಾತ್ರೆ ಒಂದು 4 ದಿನತ ಈ 4 ದಿನೊಟ್ಟು ತೆಲ್ಪರೆ ಕಲ್ಪಿ ತೆಲ್ಪವರೆ ಕಲ್ಪಿ ಬಹುಶಃ ತೆಲ್ಪುನೇ ಒಂದು ಆರ್ಟ್ ಆರೋಗ್ಯ ಸಾಧನೆಗೆ ತೆಲ್ತಿನ ಮಾತ್ರ ಈ ಟೀಮ್ ಒಂದು ಸ್ಕ್ರಿಪ್ಟ್ ಕನ್ನಗ ಬಹುಶಃ ಅವು ನಾಟಕ ಆದಪ್ಪು ಅಥವಾ ಇಂಚಿನ ಪರ್ಫಾರ್ಮೆನ್ಸ್ ಆದಪ್ಪು ನಟನೆ ಭಾವನೆ ಸಂಭಾಷಣೆ ಒಂದುಪ್ಪುಂಡು ಆ್ಯಕ್ಟಿಂಗ್ ಡಯಲಾಗ್ ಎಕ್ಸ್ಪ್ರೆಷನ್ ಪನ್ಪೇರು ನಮ್ಮ ಸೊ ಈ ಮೂಜೆಲ್ಲ ಒಂದು ಕೇಂದ್ರೀಕೃತವಾದದ್ದು ಈ ಟೀಮ್ ದಕ್ಕಲು ಅದ್ಭುತವಾದ ಒಂದು ಪರ್ಫಾರ್ಮೆನ್ಸ್ ಕೊರಿಯರು. ದರ್ ಈಸ್ ನೋ ಓವರ್ಲ್ಯಾಪ್, ದರ್ ಈಸ್ ನೋ ಡಬಲ್ ಮೀನಿಂಗ್, ದರ್ ಈಸ್ ನೋ ಅದರ್ ಯಾನ್ ಏನರ್ದ ಏನಿಂದ ನೋ ಬ್ಯೂಟಿಫುಲ್ ಕಾನ್ಸೆಪ್ಟ್. ಬಹುಶಃ ಮಸ್ತ್ ಯಾನಿಂಚಿನ ಎಪಿಸೋಡ್ ಗೊತ್ತೆ ಮುಲ್ಕಿಗಳ ಬೈದೆ ಜೊತೆ ಅಡ್ಯಾರಗಳ ಬೈದೆ ಇನ್ನಿಲ್ಲ ಬೈದೆ ಯಾನುತ್ತು ಇನ್ನು ಪರ್ಫಾರ್ಮೆನ್ಸ್ ಬಹುಶಃ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ನಿಖಿಲ್ ಕೊರಿಯರು. ಹಾಸ್ಯಗೂ ಎಂಚ ಕೊರಡು ಹಾಸ್ಯನು ಜೊತೆಟ್ ಇನ್ನಿದ ಜ್ವಲಂತ ಸಮಸ್ಯೆನು ಪಂಪಲ್ ಸರ್ಕಲ್ ಅವು ಬೇತೆ ದಾತಲ್ಲವು ಅವೇನು ಕೊರಿಯರು ತುಳು ಸಿನಿಮಾ ಮಲ್ಪುನಕ್ಲು ಎಚ್ಚರಿಕೆದ ಪಜ್ಜದಿ ಓಡ ಪನ್ಪುನ ಒಂದು ಎಡ್ಡೆ ಮೆಸೇಜನ್ನು ಕೊರಿಯರು. ಕೆಲವು ಡೈರೆಕ್ಟರ್ನಕ್ಲು ಅಥವಾ ಕೆಲವು ಆ್ಯಕ್ಟರ್ನಕ್ಲಿಗೆ ಸಂಬಂಧಪಟ್ಟನಕ್ಲು ಪ್ರೊಡ್ಯೂಸರ್ನು ಒಂದು ಅಪ್ಪೆ ಭಾಷೆ ಒಂದು ತುಳು ಸಿನಿಮಾ ಮಲ್ಪುಡು ಪನ್ಪುನ ಎಡ್ಡೆ ಮನಸ್ಸು ಮಲ್ಪನಕ್ಲು ಎಂಚ ಅಕ್ಕಲು ಲೂಟ್ ವೇರಿ ಬೊಕ್ಕ ಕೆಲವು ಡೈರೆಕ್ಟ್ ಪ್ರೊಡ್ಯೂಸರ್ನಕ್ಲು ಅಕ್ಕಲ್ನ ಜೋಕ್ಲೇಮ್ ಇತ್ತ ಕನಪನ ಒಂಜಿ ಇತ್ತ ಶುರು ಅಂತ ಎನಿ ಅವಕ್ಲು ಮಲ್ದೇರಿ ಅವೇನು ವಿಡಂಬನಾತ್ಮಕವಾದ ನಿಖಲು ತೋಜಾರು. ಎವ್ರಿಬಡಿ ಹ್ಯಾಸ್ ಗಾಟ್ ದೇರ್ ಓನ್ ಟ್ಯಾಲೆಂಟ್ ನಿಖಲು ಮಾತಾ ಎಡ್ಡೆ ಪರ್ಫಾರ್ಮೆನ್ಸ್ ಒರಿ ಪೂರಕವಾದ ಮಾಡ್ತಾರೆ. ಡೈಲಾಗ್ ಡೆಲಿವರಿ ಅವು ಎಂಚ ಜನಕ್ಲೆ ರಿಸೀವ್ ಮಾಡ್ಕೊಂಡು ಕೊರಿಯಾರು ಪೂರಕವಾದ ಸಂಗೀತ ನಿಕ್ಲೆ ಭಾರಿ ಒಂದು ಪೂರಕವಾದ ನಿಕ್ಲೆ ಸಪೋರ್ಟ್ ಮಾಡ್ತೀನಿ. ಬಹುಶಃ ಎಲ್ಲದ ದಿನಕ್ಕನಾಗ ನಿಕ್ಲು ನನೊಂದು ಸ್ಟಾರ್ ಆದು ತುಳು ರಂಗಭೂಮಿಡಿ ಸಿನಿಮಾ ರಂಗಡು ಬರ್ಪರ್ ಪನ್ಪುನ ಎನ್ನ ಉಡಲಾಸೆ ಡೆಫಿನೆಟ್ಲಿ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ದಟ್ ವಾಸ್ ವಿಜಿ ಪಾಲ್ ಬಾರಿ ಸೀನಿಯರ್ ಆರ್ಟಿಸ್ಟ್ ಆರ್. ಸೊ ಶಶಿ ಸರ್ ಪಾತ್ರ ದುಂಬು ಪುದರ್ ಪನ್ನೋಡು ಪುಷ್ಪರಾಜ್ ಕೊಡಲಿ ಜಿತೇಶ್ ಕುಮಾರ್ ಉಲಿಯ ಪೃಥ್ವಿ ಬಿಡೋದು ದೇವರಾಜ್ ಎಡಪದ. ಥ್ಯಾಂಕ್ ಯು ಸೋ ಮಚ್. ಶಶಿ ಸರ್ ಪನ್ನೋಡು ಸರ್ ಇರು ಪೃಥ್ವಿ ನಿಖಿಲ್ನ ತಂಡದ ನಾಯಕಿಯರು ಜಿತೇಶ್ ಡೈರೆಕ್ಟರ್ 2 ಜನ ಗೆಸ್ಟ್ ಜಡ್ಜ್ ನಕ್ಲು ಮಸ್ತ್ ಪುಗರಿಯರು ಮಸ್ತ್ ಖುಷಿ ಟುಲ್ಲರ ಅನ್ನದೇ ಇಜ್ಜಿ ನೆರ್ಪುಜಿ ಎಂಕಲ್ನ ಜವಾಬ್ದಾರಿ ಬೇತೇನೆ ಉಂಡು ಎಂಕಲ್ನ ಮೂಜ ಅಂತ ಜವಾಬ್ದಾರಿ ಬೇತೇನೆ ಉಂಡು ಅಕುಲು ಅವನ ಓವರಾಲ್ ಪರ್ಫಾರ್ಮೆನ್ಸ್ ತೂಪೇರು ಎಂಕುಲು ಟೈಮ್ ಲಿಮಿಟೆಡ್ ತೂಪ ನಿಖಿಲ್ ಸಾಧಾರಣ ಒಂಜಿ 45 ಮಾರ್ಕನ್ನು ಕಳೆ ಉಂಡಾರು. ಎಡ್ಡೆಡ್ಡೆ ಪಂಚಸ್ ನಿಖಲು ಪೂರ ಲಾಸ್ಟಿಗೆ ಮಲ್ತಾರೆ. ಫಸ್ಟ್ಗೆ ನಿಖಲು ಒಂಜಿ 4 ನಿಮಿಷ ನಿಖಲು ಪೊಕ್ಕಡೆ ಟೈಮ್ ವೇಸ್ಟ್ ಮಾಡ್ತಾರೆ. ಡೈರೆಕ್ಟರ್ ಬತ್ತಿ ಬೊಕ್ಕ ಪಂಚ ಸ್ಟಾರ್ಟ್ ಆಂಡು ಅವು ಆಯ್ತ ಫ್ಲೋ ಎಡ್ಡೆತ್ತನೆ ಬಟ್ ನಿಖಲ್ನ ಲಾಸ್ಟ್ಗೆ ಎತ್ತು ಎಡ್ಡೆಡ್ಡೆ ಪಂಚ ಒಂದಿತ್ತು ನಿಖಲು 4 ಎರ್ತೊಂದಿತ್ತ ಶ್ರೇಯ ರಾಮ್ 4 ಎರ್ತೊಂದಿತ್ತಾರೆ ಬಟ್ ಅಲ್ಪ ಟೈಮ್ ಲ್ಯಾಪ್ಸ್ ಆತನು. ಸೊ ನಿಖಲು ಟೈಮ್ದ ಬಗ್ಗೆ ಎಲ್ಲ ಮಸ್ತ್ ಗಮನ ದಿಯೋಡು ಬೊಕ್ಕ ನಿಖಲ ಕೋಆರ್ಡಿನೇಷನ್ ಎಡ್ಡಂಡು ನಿಖಲ ಆ್ಯಕ್ಟಿಂಗ್ ಎಡ್ಡಂಡು 1 ಲೈನ್ ಪಂಚರ್ ಎಡ್ಡಂಡು ಬೊಕ್ಕ ಎಡ್ಡೆ ಕಾನ್ಸೆಪ್ಟ್ ಬೊಕ್ಕ ಈತ ರಿಲೆವೆಂಟ್ ಸಬ್ಜೆಕ್ಟ್ ಈ ತುಳು ಪಿಕ್ಚರ್ದ ವಿಷಯ ಒಂದು ಜಾತ್ ಬೆತೆ ಬೆತೆ ನಾಟಕಡು ಪಿಕ್ಚರ್ಡು ಪೂರ ಬತ್ತದಿಂದ ಆಂಡಲ್ಲ ಒಂದೇನು ಹೊಸ ರೀತಿಡು ಹೊಸ ತಾನಟ್ಟು ನಿಖಲು ಕೊಡ್ತಾರೆ. ಮಸ್ತ್ ಖುಷಿ ಆಂಡು ನಿಖಲ್ನ ದುಂಬುದ ಪರ್ಫಾರ್ಮೆನ್ಸ್ ಎಂಚಿನ ಉಂಡು ಐಡ್ದು 200% ನಿಖಲು ಇಂಪ್ರೂವ್ಮೆಂಟ್ ಆಗ್ತಾರೆ. ಮಸ್ತ್ ಖುಷಿ ಆಂಡು ನನ್ನ ಇಂಚನೆ ಒಂದೇ ಫ್ಲೋಟ್ ಪೋಂಡ ಓಲಾ ನಿಖಲು ಓವಾ ಒಂಜಿ ಹೈಟ್ಗೆ ರೀಚ್ ಆಪರು. ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್. ಶಶಿ ಸರ್ ಪನ್ಮನ ಪಾಯಿಂಟ್ ಕರೆಕ್ಟ್ ಇದೆ. ಯಾಕಂದ್ರೆ ಮನ ಟೈಮಿಂಗ್ ಒಂಚೂರು ಅಂಚಿಂಚಿನ ನಾಡ ನಮ್ಮ ಮಲ್ತದ ವ್ಯರ್ಥ ಆಪುನ ಐಕೋಸ್ಕರ. ಸೊ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ಸ್ ನಮಗೆ ಭಾರಿ ಇಂಪಾರ್ಟೆಂಟ್ ಅದೇ ಐಕೋಸ್ಕರ. ವೆಲ್ ಇಟ್ ಈಸ್ ಅ ಕಾಂಪಿಟೇಷನ್. ಸೊ ಶ್ರೇಯಾ ಮೇಡಮ್ ಪಲ್ಲೆ. ಹಲೋ ನಮಸ್ತೆ. ಸೊ ಭಾರಿ ಪೊರ್ಲು ಮಂತಾರೆ ಮಸ್ತ್ ಮಸ್ತ್ ಶೋಕ್ ಆತನು ನಿಕಲ್ ಆ್ಯಕ್ಟ್ ಇವೇನೊಂಜಿ ಎಡ್ಡೆ ಥೀಮ್ ದೀತಾರು ರಿಯಲಿ ಮಸ್ತ್ ಖುಷಿ ಆಂಡು ನಿಕಲ್ ಆ್ಯಕ್ಟೋದು ಅವೇ ಅರ್ನ ಎಂಟ್ರಿ ಲಾಸ್ಟ್ ಅರ್ನ ಎಂಟ್ರಿ ಆಯ್ಬೊಕ್ಕ ಕೂಡಲ ಮಸ್ತ್ ಪಂಚಸ್ ಬತ್ತುಂಡು. ಸೊ ನಮ್ಮ 6 ದೆಪ್ಪ ರೆಡಿ ಆದಿತ್ತ ಬಟ್ ಅನ್ಫಾರ್ಚುನೇಟ್ಲಿ ಟೈಮ್ ಮುಗಿದಿತ್ತುಂಡು. ಸೊ ಐತ ಬಗ್ಗೆ ಒಂಚೂರು ವರ್ಕ್ ಮನ್ಪ್ಲೆ ಅವು ಬುಂಡ ಎಕ್ಸಲೆಂಟ್ ಪರ್ಫಾರ್ಮೆನ್ಸ್ ಎಂಕ್
ಮೇ ಬಿ ಇನ್ನಿತ ಮುಂದೆಟ್ಟು ಎಂಕ್ ಮಸ್ತ್ ಖುಷಿ ಆಯ್ನ ಪರ್ಫಾರ್ಮೆನ್ಸ್ ನಿಖಲ ನೆನ್ಪನೊಲಿ. ಥ್ಯಾಂಕ್ ಯು ಸೋ ಮಚ್. ಓ ವಂಡರ್ಫುಲ್ ವಂಡರ್ಫುಲ್. ಥ್ಯಾಂಕ್ ಯು ಸೊ ಮಚ್ Thank you ಶ್ರೇಯಾ, so ದಟ್ ವಾಸ್ much. ರಿಯಲಿ ಅಮೇಜಿಂಗ್. ಮಹಿಮ್ ರಾಮದಾಸ್ ಸರ್ ದಯಮಲ್ತದ ಪನೋಡು ಪರ್ಫಾರ್ಮೆನ್ಸ್ ಎಂಚಾಂಡ್. ಸೊ ಈ ಟೀಮು ಆಡಿಷನ್ಗೆ ಫಸ್ಟ್ ಪರ್ಫಾರ್ಮೆನ್ಸ್ ಕೊರ್ನಾಗ ಮಕ್ಳಿಗೆ ಸೆಲೆಕ್ಟ್ ಮನ್ಪಡ ಬುಡ್ಚ ಪಂದು ಮಸ್ತ್ ಡಿಸ್ಕಸ್ ಮಂತ ಅಲ್ಪ ಬಕ್ಕ ತೂನಾಗ ಎಂಕುಲು ಮುಖಲ್ದಿತ್ತು ಸ್ಕ್ರಿಪ್ಟ್ ಎಂಜಿನ್ ಉಂಡು ಬಹುಶಃ ಅವು ಡಾಕ್ಟರ್ನ ಅತಿ ಆಪ್ರೇಷನ್ ಮನ್ಪನ ಸುರುತು ಮಂತೀನಿ ಅವು ದಾದನ ಮಸ್ತ್ ನಾ ಡೈಟ್ ಕಾಮಿಡಿ ಪಂಚ್ ಇಜ್ಜಾಂಡು ಬಕ್ಕ ಒಂಜಿ ರಡ್ಡು ಜಂತ ಪುಂಡ ಬಾಕಿ ದಕ್ಕಲು ದಾಲ ಆ್ಯಕ್ಟಿಂಗ್ ಇಜ್ಜಾನು ಇಂಚ ಮಾತಾಯ್ತಾನೆ. ಸೊ ಕುಡೊಂಜಿ ಅವಕಾಶ ಕೊರ್ಕ ಅಂದ್ಪಂಡದು ಕೂಡ ಹಾಕ್ಲೇನು ಲೆತ್ತ. ಬಹುಶಃ ಆ ಸೆಕೆಂಡ್ ದೆಟ್ಟು ಇಡೀ ಟೋಟಲ್ ಓವರಾಲ್ ಪರ್ಫಾರ್ಮೆನ್ಸ್ ಐಟ್ಲ ಎಂಕುಲು 25 ಟೀಮ್ ಜತ್ತದ ಮುಲ್ಪಾಡೊಂದು ಬೈದೀನಿ. ಓವು ಟೀಮ್ ಓವು ಟೀಮ್ ಒಂದು ಪಡೆದು ಬಹುಶಃ ಕಡೇಡ್ದು ಕೆಲವು ಟೀಮುಲು ಸೇರೊಂದತೆ ಆ ಟೀಮುಲೆಡು ಈ ಸೇರೊಂದು ಬೈದೀನಿ, ಈ ಟೀಮ್ ಸೇರೊಂದು ಬೈದೀನಿ. ಸೊ ಇನಿ ತೂನಗ ಮೊಕ್ಕಲ್ನ ಈ ಪರ್ಫಾರ್ಮೆನ್ಸ್ ಉಂಡತೆ ಕಡೇಟಿಜ್ಜಿ ಮೊಕ್ಕಲು ಸುರೂಡ್ದು ಮಿತ್ತು ಬತ್ತಿಲೆಕ್ಕ ತೋಚುವೇರು. ಅಂಚಿನ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ, ಅಂಚಿನ ಸ್ಕ್ರಿಪ್ಟ್ ಕೊರ್ರೆ ನಿಕ್ಲೆ ಸಾಧ್ಯ ಉಂಡು, ಅಂಚಿನ ಕಾಮಿಡಿ ಪಂಚ ಕೊರ್ರೆ ಸಾಧ್ಯ ಉಂಡು. ತೊಲೆ 15 ನಿಮಿಷದ ಉಲಾಯಿ ನಿಕ್ಲು ಉಂತೋಡು ಪನ್ಪೆ ನಿಕ್ಲೆ ಕಂಡೀಷನ್ ಉಂಡು. ಅವೇ ನಿಕ್ಲು ನಾನು ದುಂಬಗೆ ಸರಿ ಮತ್ತೊಂದು ಪೋಲೆ ನಿಕ್ಲೆ ಖಂಡಿತ ಸಾಧ್ಯ ಉಂಡು. ಅವು ನಿಕ್ಲು ಮಲ್ಪರ್. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್ ಸರ್, ಥ್ಯಾಂಕ್ ಯು ಸೋ ಮಚ್. ಬಾರಿ ಶೋಕ ಕಮೆಂಟ್ಸ್ ಕೊರಿಯರ್ ನನ್ನ ಐತೆ ಬಾರಿ ಭಂಗ ನಿಕ್ಲಿಂಗ್. ಸೊ ಸುರುತ ಪ್ರೀಮಿಯರ್ ರೌಂಡ್ ನಿಗಳು 200% ಕಂತ ಉಂತ ಎರಡ ನನ್ನ ರೌಂಡ್ಸ್ಗು ಜರ್ಜಸ್ ನಗಲು ಕಾತ್ ಕುಲೋರ್ ಈ ಸತಿ ದಾದ ಮಲ್ಪೇರು ತೂಕ ಮುಗುಲು ಅಂತ ಅಂಚ. ಸೊ ಅಂಚ ಅದು ದಿಕ್ಲೆಗೆ ಒಂಚೂರು ಟೆನ್ಷನ್ ಜಾಸ್ತಿ ಇಂದ ಐ ಫೀಲ್ ಅದೇ ಫಸ್ಟ್ ರೌಂಡ್ 6 ಆಗ ನೆಕ್ಸ್ಟ್ ಬಾಲ್ 6 ಹಾಕೊಡೆ. ಸೊ ಅಂಚ ಅದು ಬಾರಿ ಎಕ್ಸ್ಪೆಕ್ಟೆಡ್ ಟೀಮ್ ಅಂಡ್ ಒನ್ ಆಫ್ ದ. ಸೊ ಎನಿವೇಸ್ ದಟ್ ಈಸ್ ವೆರಿ ಗುಡ್. ಸೊ ಕಂಗ್ರಾಚುಲೇಷನ್ಸ್ ಫಾರ್ ದ ಸಕ್ಸಸ್. ನನ್ನೊಂಜಿ ಟೀಮ್ ಉಂಡು ಅಂಚೆ ತೂಕ ದಾದ. ಓಕೆ ಓಕೆ ಲೆಟ್ಸ್ ಸಿ. ಐದು ದುಮ್ಮು ನಮ್ಮ CPL ಸೀಸನ್ ಅವಾರ್ಡ್ ಕೊರ್ಪುನ ಅಂಚಿನ ಪೊರ್ತುಂಡು. ಸೊ ಕಿಶೋರ್ ಕುಮಾರ್ ಶೆಟ್ಟಿ ಅಧ್ಯಕ್ಷರು ವೀರವಿನಾಯಕ ಜನಸೇವಾ ಟ್ರಸ್ಟ್ ದಯಮಲ್ತದ ವೇದಿಕೆದ ಮಿತ್ತು ಬರೋಡು ಬಂದು ವಿನಂತಿ ಮಲ್ತದಲ್ಲ. ಸೊ V4 News CPL ಸೀಸನ್ ಅವಾರ್ಡ್ 5,000 rupees ಕ್ಯಾಶ್. ಅಂಚನೆ ಮಣಿಪಾಲ್ ಆರೋಗ್ಯ ಕಾರ್ಡ್ ಮಾತಾ ಆರ್ಟಿಸ್ಟ್ ನಕ್ಲೆಗ್ಲ from KMC Hospitals, and ಅಂಚನೆ ಸುಚಿತ್ರಾ and ಪ್ರಭತ್ Theatre Season Award, free tickets for all the artists. Thank you so much Kishore Kumar Shetty, mere ಧನ್ಯವಾದ ಕೊರೋನಾ. Thank you so much and thank you so much team, all the best. Thank you. CPL ಬತ್ತುಂಡು ನಿಕ್ಲೆ ನಾ ಎದುರುಗು ಕಾಮಿಡಿ